ಪಾಲೆ ಬಲೆ ತಲಿ ಪಾಲೆ ಕಾಮಿಡಿ ತುಳುನ್ ಮೋಕೆ ಅಲ್ಪನಂಚಿನ ಮಾತಾ ತುಳುವೆರೆಗಳ ಆತ್ಮೀಯವಾನಂಚಿನ ಸ್ವಾಗತ ಬಯಕೊಂದಿಲ್ಲ ನಿಖಿಲ್ನ ಮೋಕೆದ ಖೈನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಖಂಡಿತವಾದ್ಲ ತುಳುವೇರು ಪಿರಮಿಡ್ ಬನ್ನೊಂದುಲ್ಲ ನಾವು ಮಾತ ತುಳುವೇರಿಂದ ಬಂದಿದ್ದಾಡ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಒಂದು ರಿಯಾಲಿಟಿ ಶೋ ದಾದೊಂಡು ಪ್ರತಿ ಒರಿಯ ತುಳುವನ ಬಾಯಿಡ್ಲ ಇತ್ತೆ ಉಪ್ಪುನಂಚಿನ ಒಂಜಿ ಪದಾಂದು ಪನೊಲಿ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಮೂಲ್ ತಿಕ್ಕುನಂಚಿನವು ತೆಲಿಕೆ ಮನೋರಂಜನೆ ಆಯ್ತ ಒಟ್ಟುಗು ತೆಲಿಕೆದ ಒಟ್ಟುಗು ತಿಕ್ಕುನಂಚಿನವು ಸಂದೇಶ ಅಂದ್ರೆ ಮಾತ ನಮ್ಮ ಬದುಕಡ ಅಳವಡಿಕೆ ಮಂತನಾಡ ಖಂಡಿತವಾದ್ಲ ಬಲೆ ತೆಲಿಪಾಲೆದ ಒಂಜಿ ಉದ್ದೇಶದ ಅದೊಂದು ಅವು ಸಾಕಾರ ಹಾಪುಡು ಖಂಡಿತವಾದ್ಲ ಈ ಒಂಜಿ ಎಸಲ್ ಈತೊಂಜಿ ಪೊರ್ಲ ಗಂಟೆಡು ಮೂಡ್ದು ಬರಡು ನಾಡ ಕಾರಣೀಭೂತರಾಯನಕ್ಲು ಖೇನ್ ಪ್ರಾಪರ್ಟೀಸ್ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಜನೆ ಒಂಜಿ ಕಾರ್ಯಕ್ರಮದ ತೀರ್ಪುಗಾರರೆಲ್ಲ ನಮ್ಮೊಟ್ಟುಗುಲ್ಲೇರು ಆಗ್ಲಿ ತೀರ್ಪು ಕೋರ್ನ ಮಾತ್ರ ನನ್ನ ದುಂಬುದ ಸುತ್ತುಗು ಬತ್ತಿನಾಗಲು ಪೋಪೆರು ಅಂಚನೆ ಆಗಲ್ಲ ನನದ ಭವಿಷ್ಯ ಐತ ಮಿತ್ತು ನಿರ್ಧಾರ ಆಪುನು ಸೊ ನಮ್ಮೊಟ್ಟುಗುಲ್ಲೇರು ಈ ಒಂಜಿ ಬಲೆ ತೆಲಿಪಾಲೆದ ಸ್ಥಾಪಕ ಏನ್ ಬನ್ನಲಿ ಗುರಿಕಾರ ಏನ್ ಬನ್ನಲಿ ದಟ್ ಇಸ್ ನನ್ ಅದರ್ ದ್ಯಾನ್ ವಿಜಯನಾಥ್ ವಿಠಲ್ ಶೆಟ್ರು ಜೋರಾಯನ ತಾಟಿ ಕೊರ್ಲೆ ಅಂಚನೆ ಆರೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದುಲ್ಲ ಅಂಚನೆ ನಮ್ಮ ಟಿವಿದ ನಿರ್ದೇಶಕರಾಯನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ಜೋರಾಯನ ತಾಟಿ ಅಂಚನೆ ಆರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದುಲ್ಲ ಅಂಚನೆ ನಮ್ಮೊಟ್ಟುಗುಲ್ಲೇರು CID ಬನ್ಪುರಂಚಿನ ಹಿಂದಿ ಸೀರಿಯಲ್ ಆಕ್ಟಿಂಗ್ ಮಲ್ತಿನಂಚಿನ ನಮ್ಮ ಮೋಕೆದ ತುಳುವೆ ಹರೀಶ್ ವಾಸು ಶೆಟ್ರಿ ಅರೆಗ್ಲ ಜೋರಾಯನ ತಾಟಿ ಕೊರ್ಲೆ ಅರೆಲ್ಲ ಮೋಕೆದೆಂಜಿನ ಉಡಲ್ಡ್ ಎದುಕೊನೊಂದುಲ್ಲ ಅಂಚನೆ ಒಂಜಿ ಕಾರ್ಯಕ್ರಮದ ಇನಿತ ಒಂಜಿ ಕುಶಿತ ವಿಚಾರದಾದ ಪಂಡಿನ ನಾಡ ಬಲೆ ತೆಲಿಪಾಲೆ ಬನ್ಪುನಂಚಿನ ಕಾರ್ಯಕ್ರಮ ತುಳುವೇರ್ನ ಉಡಲ್ಗೆ ನಾಟದು ತುಳುವೇರ್ನ ಮೋನೆಡು ತೆಲಿಕೆನು ಕೊರಂಡು ಬದುಕಡು ಖುಷಿನು ಕೊರಂಡು ಐತ ಸಲುವಾದ ನಮ್ಮ ಊರುಡುಪ್ಪುನಂಚಿನ ಕೊಂಕಣಿ ಭಾಷಾ ಪ್ರಿಯರಿಯರುಳ್ಳರು ಅಕ್ಲೆಗೋಸ್ಕರ ಯಯ ಹಸಯ ಅನ್ಪುನಂಚಿನ ಕೊಂಕಣಿ ರಿಯಾಲಿಟಿ ಶೋಲ ನಮ್ಮ ಮಲ್ತ ಅವಲ ಸೂಪರ್ ಡೂಪರ್ ಹಿಟ್ ಆಂಡ್ ಅವೊಂಜಿ ಕಾರ್ಯಕ್ರಮದ ವಿನ್ನರ್ ನಕ್ಲು ಆ ಒಂಜಿ ಕಾರ್ಯಕ್ರಮದ ವಿನ್ನರ್ ನಕ್ಲಾಯನಂಚಿನ ಕುಶಾಲಿ ಬಲ್ಕುಂಜದಕ್ಲು ಇತ್ತ ತುಳುಟು ಬತ್ತದು ಒಂಜಿ ಬಾರಿ ಶೋಕದ ಪ್ರದರ್ಶನ ಕೊರ್ಪೇರು ಅಗಲು ಕೊಂಕಣಿಡು ಮಾತಾರ್ಲ ಇಂಚ ಮನ್ಪುಲೆಗ ಮಲ್ತೇರು ಆಂಡ ತುಳುಟು ಬತ್ತದು ತುಳುಟು ತುಳುವೇರನ್ನು ತೆಲ್ಪಾವೆರ ಇಂಚ ಆಪುಂಡ ಗುಡವರ ಈ ಒಂಜಿ ಬಲೆ ತೆಲಿಪಾಲೆ ಎಸಲ್ ಮೂಜದ ಟೈಟಲ್ ಅಗ್ಲಿಗೆ ತಿಕ್ಕುಂಡ ಈ ಮಾತ ಪ್ರಶ್ನೆಗೆ ಉತ್ತರ ತಿಕ್ಕುಂಡು ಅವು ತಿಕ್ಕೊಂಡು ಅಗ್ಲು ಬರೋಡು ಜೋರಾಯನ ಚಪ್ಪಾಳೆ ಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ದಮ್ Rumba tumba, everybody mambo jambo bambo calling a party. Everybody move it, move it, move it, move it, move it now. Everybody running, coming, it's time to party. Everybody ದುಂಬುಪುರ ಭಯಂಕರ ದುನ್ನ ಒಂದಿತ್ತು ದರ್ಪರೆ ಪಂಡ ಗುರ್ತೈತಿ ಜತೆ ಸುರು ಸುರುಕು ಇತ್ತೆದಾಲೈತಿ ಅಡ್ಡೆ ಗುರ್ತಾತ ಆರಾಮ್ಸೆ ದರ್ಪೋಲಿ ಹಾ ಎವ್ರಿಥಿಂಗ್ ಫೈನ್ So, my name is Mr. Babutti. ಎನ್ನುಂಡತೆ ಕುಡ್ಲದ ಬಾರಿ ಚೀಪ್ ಅಂಡ್ ಬೆಸ್ಟ್ ಜಿಮ್ ಬೆಸ್ಟ್ ದಾಯಪಂಡ ಎಂಕಲ ವಿಜಯಣ್ಣ ಎಂಕಲ ಜಿಮ್ಮುದ ಮೆಂಬರ್ ಆದುಲ್ಲೇರು ಚೀಪ್ ದಾಯಪಂಡ ಎಂಕಲ ಮ್ಯೂಸಿಕ್ ದ ಮೆಲ್ಡ್ರ ಇಲ್ಲ ಮೆಂಬರ್ ಆದುಲ್ಲೆ ಎಂಕಲ ಜಿಮ್ಮುದ ಫೀಸ್ ಓನ್ಲಿ 300 ರೂಪಾಯಿ ಮಾರೆ ಖಾಲಿ ಎಂಚಿನ ಕಂಜೂಸ್ ಜನ ಮಾರೆ ಐಟಿಲ ಒಂಜಿ 100 ರೂಪಾಯಿ ಕನ್ಸೆಷನ್ ಬೋರ್ಡ್ಗೆ ಯಾ ಪಂಡೆ ಅಣ್ಣ 100 ರೂಪಾಯಿ ಪತ್ತೊಂದು ದಾದ ಮಲ್ಪುವ ಅಂದು ಆ ಜನ ಪನ್ಪುನು ಮೊಬೈಲ್ಗೆ ತೊಂದ್ರೆ ಉಂಡೆ 100 ರೂಪಾಯಿ ಕಮ್ಮಿ ಬರೋಣೊಂದು ಯಾ ಪಂಡೆ ಮಾರ ಸೆಕೆಂಡ್ ಹ್ಯಾಂಡ್ ಗೆತೋನೊಂದು ಐಕೆ ಆ ಜನ ಪನ್ಪುನು ಸೆಕೆಂಡ್ ಹ್ಯಾಂಡ್ ಗೆತೊಂದ್ರೇನೆ ಕಮ್ಮಿ ಬರೋಂದುಂಡೊಂದು ಪೂರ ಸೈಯಾಡು ಯಾಕೆಂಡೆ ಮೊಬೈಲ್ ಏತೆತ್ತಂದು ಮಾರಿ 100 ರೂಪಾಯಿದಾಗ ಬಕ್ಕದಾದ ಗೊತ್ತುಂಡೆ ಎಂಕಲ ಜಿಮ್ಮು ಓಲ್ಡ್ ಕ್ಲಾಸ್ ಜಿಮ್ಮು ಮಿಸ್ಟರ್ ಓಲ್ಡ್ ರೈಮಂಡಿ ಸದವಲ್ಲಿರತ್ತೆ ಆರು ಮಾರೆ ಸ್ಟಾರ್ಟಿಗೆ 6 ಪ್ಯಾಕ್ ಮಲ್ಪೋಡಾಂಡ ಏತ್ ಬಂಗ ಗೊತ್ತುಂಡ ಏತೋ ಜಿಮ್ ನಾಡಿಯರು ದೇಶ ವಿದೇಶ 25 ಜಿಮ್ ನಾಡಿಯರು ಆಯ್ತು ಓ ಲಾಯ್ಜಿ ಕಾಡೇಕ್ ಮೂಲ ಮತ್ತೇರನ್ನ ಜಿಮ್ಮುಗು ಮೂಲಾಯ್ಜಿ ಬಕ್ಕ ಓಡೆ ಪೋಯರ ಗೊತ್ತಿಜ್ಜಿ ಮಾರೆ ಎಂಕಲ ಪೋಡು ಆಸೆ ಉಂಡು ಬಕ್ಕೊಂಜಿ ವಿಷಯದ ಅದು ಗೊತ್ತುಂಡೆ ಎಂಕಲ್ಲ ಉಮೇಶ್ ಅಣ್ಣವಲ್ಲಿರತ್ತೆ ವಿಚಾರದ ಆರ್ನ ಟೀಮ್ ಉಡು ಬಲೆ ತೆಲಿ ಬಾಲೆ ಟೀಮ್ ಒಂಜಿ ಜನ ಇತ್ತಿರತ್ತೆ ಹರೀಶ್ ಕಡಂದಲೆಂದು ಮಾರಿ ದುಮ್ಮು ಏತು ತೋರ ಇತ್ತಾರೆ ಗೊತ್ತುಂಡೆ ಐಕ್ ಸಾಪುರ ಆವಡುಂದು ಉಮೇಶ್ ಅಣ್ಣನೇ ಎನ್ನ ಜಿಮ್ ಉಡ್ಲೆ ತೊಂಬೈತಿನ ಆರೇನು ಯಾ ಪಂಡೆ 5 ತಿಂಗಳದ ಕೋರ್ಸ್ ಮಲ್ಪುಗಂದ್ ಬರ್ಚಿ 10 ತಿಂಗಳದ ಮಲ್ಪೋಡು ಬಂಡೇರು ತೂಲೆತ್ತೆ ಅವಸ್ಥೆ ಎಂಚ
ತುಂಬೆ ಲೇಟ್ ಅಂಡ್ ಮಾರೆ ದಾನಿ ಏರ್ಲ ಮೆಂಬರ್ ತೋ ಮಲ್ಲೆ ನಮ್ಮ ಒಂಚೂರು ಎಕ್ಸರ್ಸೈಸ್ ಮಲ್ಪುಗ तूने मारी एंट्री यार दिल में बजी घंटी यार ಏಪತ್ತುಂಟಲ್ಲ ಬಿಟ್ಟಲ್ಲ ಯಾಂದ ಕುಂಟ ಬಿಟ್ಟಾರೆ ಅತ್ಯ ಯಾ ಓಲ್ ತೋರಾತೆ ಜಾನು ಈ ತೋರ ಆತರಿಯೇ ಓಲಿಯಾ ತೋಜ್ಜಿ ನೆನಪುಂಡ ಇರೆಗೆ ಎಂಕುಲು ಊಟಿಡ್ಡೆ ಇದಿನ ಫೋಟೋ ಅನ್ನಂದು ಐಟಿ ಆನೆತಿ ಸೋಕು ತೋಜದಿತ್ತಾತ ಶೋಕುವೆ ಕರ್ಮ ಗುಜ್ಜದ ಬರಿಟ್ಟು ಚಾನಿಲೊಂದು ಲೆಕ್ಕ ತೋಜ ನಿತ್ತುಂಡು ಏರೋ ಬುಲ್ಡೋಸರ್ ಪತಂಬ ಇದ್ದೀನಿ ಬುಲ್ಡೋಸರ್ ಉಲಾಯ್ತಿ ಪಿದಾಯ್ ಯಾನ್ ಏರ್ ಬಂದ್ ಗೊತ್ತುಂಡ ಗೊತ್ತಿಜ್ಜಿ ಯಾನು ಮೊಲ್ನ ಪತಿ ಹಾಪಿನೈ ಅಂಚ ಈ ಉರುಡು ಕರಡು ಬತ್ತಿಲ್ಲ ಮೇರೆ ಒಯ್ಟ್ಟು ಬರ್ಪುಂಡು ಗೊತ್ತುಂಡ ಇರೆಗ ಸೈಕಲ್ಡಾ ಸೈಕಲ್ ಡತ್ತಿ ಮೇರ್ ಬರ್ಪುನು ಮರ್ಸಿಡಿಸ್ ಅತ್ತು ಮಾರೆ ನಿಖಿಲ್ ಹಂಚಿ ತನಿಖಲು ಡ್ರೈವರ್ಗೆ ಬಿಡ್ರೆ ಕೊಡ್ಪೇರ ನಾ ಕೊಡ್ಪು ಜಾಮೂಲು ಬಿಡ್ರೆ ವರ ಉಂತಲಿ ಯಾನು ಎನ್ನ ಜಾನು ಜಿಮ್ಮಿಗೆ ಜಾಯಿನ್ ಮಾಡಿ ಬರ್ಲೇತನ್ ಬೈದೆ ಓ ವಾವ್ ಜಾರನ್ನು ಜಿಮ್ಮಿಗೆ ಜಾಯ್ನ್ ಅಲ್ಪರ ಸೋ ಸ್ವೀಟ್ ಆಫ್ ಯು ಓಕೆ ದನಿ ಕುಲೆ ಬಾಲೆ ಲಕ್ಕೆ ಅತ್ತ ಜಾನು ಒಂದು ಹೆಂಚಿನ ಜಿಮ್ ಮುಲಂಜಿ ಮಿರರ್ಲ ಇಚ್ಚಿ ದಾಲ ಇಚ್ಚಿ ಮುಲ್ ಶಿ ದಾದ ಮಿರರ್ ಅವ್ಳು ಈತ್ ಮಲ್ಲ ಏಸು ಉಂಡು ಮಾರೆ ಮಿರರ್ಗೆ ಕೂಡ ಅತ್ಯ ಈ ಎಸಿಗ್ಲ ಮಿರರ್ಗೆ ದಾದ ಸಂಬಂಧ ಮಾರೆ ಹತ್ತು ಮಾರೆ ಏಸಿದೆ ಅದ್ರು ಮಿರರ್ ದಿನ ರಡ್ಡೆ ಸಿ ಆಪುಜ ನಾನೊಂದು ಏಸಿದ ಬಿಲ್ ಅಮ್ಮೇಲೆ ಹತ್ತುವೇರ ಮಾರೆ ಅವು ಪ್ರಭುಡೆ ನಿಖಲ್ ಜರ್ನಿ ಎಂಚಿತ್ತೀನಿ ಪರ್ರೆದಾದನ ಬೋಡ ಆ ಕೋಲ್ಡ್ ಬೋಡ ಹಾಟ್ ಇರು ಉಲ್ಲಾರು ಮಾರೆ ಜಸ್ಟ್ ಶಟ್ ಅಪ್ ಎಂಕ ದಾಲ ಬಡ್ಸಿ ಎಂಕ್ 10 ಪ್ಲೇಟ್ ಗೋಳಿ ಬಜ್ಜಿ ಇನ್ನಡೆ ಏರು ಕೇಂಡರಂಬೆ ಆದ್ಯ ಮಾಡಿದ ಅಂಬಡೆ ಹಕ್ ಉಂದೇ ಅನ್ಮೇರ್ನ ಉಂದೇ ಕಾಂಡೆರ್ದು ಬಯ್ಯ ಮುಟ್ಟ ತಿನ್ಪಿನಿ ಬಕ್ಕ ಓಡೆ ಸಾಪುರ ಆರೆ ಅವು ತೂನಗನೆ ಗೊತ್ತಾಪುನು ಈ ಜನ ತೂತಿನ ಜನ ಕುಲುಪುರ ಪನ್ಪೇರು ರಾತ್ರಿ ದಿಂದರು ದಾದ ತಿಂದರತ್ತು ಬೊಕ್ಕ ದಾದ ಬುಡಿಯರಂದು ಉಂದೇ ವಿಷಯಡು ಎನ್ನ ನನ್ನಲ್ಲ ಮದ್ಮೆ ಆತಿಜಿ ಎನ್ನ ಡ್ಯಾಡಿ ಸೀದಾ ಬಂತೇರು ಮೇರ್ ಸಾಪುರಾನ ಮುಟ್ಟ ಎಂಕಲ್ಲ ಮದ್ಮೆ ಮಲ್ಪಾವ್ಜರಂತ ದಾದ ಸಾಪುರಾಪಿನ ಮುಟ್ಟ ಮಾದ್ಮೆ ಮಲ್ಪೋಜರ ಅತ್ತು ಮಾರಾಯ್ದಿ ಮಾರ್ಕೆಟ್ ಈತೀತ ಸಾಪುರದ ಹ್ಯಾಂಡ್ಸಮ್ ಹಾಟ್ ಎನ್ನಂಚಿನ ಜವನೆರುಲ್ಲೆರು ಈ ಪಕ್ಕಡೆ ದಾಯ್ಗಿ ಈ ಗುಜ್ಜೆರು ಮುಸುಮಿ ಮಲ್ಪರೆ ಪೀದಾರ್ದ ಮಾರಾಯ್ದಿ ಜಾನು ಈಸ್ ಟಾಕಿಂಗ್ ನಾನ್ ಸೆನ್ಸ್ ಎಂಕ್ ಕೋಪ ಬರೋದುಂಡು ಎಂಕ್ ಲವ್ ಮಲ್ತಂದಿಲ್ಲ ಆತ ದಾದ ಲವ್ವ ಎಂತ ಸ್ಟಾರ್ಟ್ ಆಯ್ನಿ ಎಂಕ್ ಲವ್ ಇಂಟರ್ನೆಟ್ ಫೇಸ್ಬುಕ್ ಇಂಟರ್ನೆಟ್ ಮಾರಿ ಈ ಒಂಜಿ ಮೀನ್ ಪತ್ತುನ ನೆಟ್ಟಡೆ ಫಿಟ್ ಆಪು ಜಯ ಕೂಡ ಇಂಟರ್ನೆಟ್ ಓಲ್ಪ ಫಿಟ್ ಆಪುನು ಮಾರಾಯ ಯಾನು ದುಮ್ಮ ಇಂಚದಾಲ ತೋರೈತು ಜಿ ನಾನು ಸ್ಲಿಮ್ ಟ್ರಿಮ್ ಅದ ಚಿಕ್ನ ತೋಜೊಂದಿತ್ತೆ ಅಂದ್ ಸ್ಲಿಮ್ ಅದ ಮಲ್ಲ ಈ ಶಾರುಖ್ ಖಾನ್ ತೋಜುವ ಇಂದೆ ಜಾನು ಪ್ರೂಫ್ ತೋಜಪಾಲೆ ಅಜ್ಜನ ಪ್ರೂಫ್ ತೋಜಪಾಲೆ ಎಸ್ ಯು ಆರ್ ರೈಟ್ ಒಂದು ನಿಮಿಷ ಮಗ್ಗ ಫೋಟೋ ತುಲ ಓ ಮೈ ಗಾಡ್ ನೆಟ್ಟಿ ಅಲ್ಲ ಮಾರ ಪೂರ ಗೊಂಜ ಕುಲೆ ಉಲ್ಲೇರಿ ಆ ವಿಷಯದ ಬಂಡ ಆ ಫೋಟೋ ಇತ್ತಿನ ಪುಂಡಲ್ ಮಾತನ್ನ ಬೆರಿತಾಗದಿತ್ತೇರು ಅಂಚ ಅಕ್ಕಲ್ ಹಿಡಿದು ಬೆರಿ ಬಿಡ್ಬಾರ್ದು ಬಲ್ಪುನಾಗನೆ ರಪಕ್ಕ ಫೋಟೋ ದೆತ್ತೆ ಫೋಟೋ ಓಟು ಪೂರ ಬುಡ್ಲೈತೆ ಇತ್ತೆ ಪನ್ಲೆ ಎನ್ನ ಜಾನನ್ ಸಪುರ ಮಲ್ಪರೆ ಏತ್ ಸಮಯ ತಾಗುಂಡು ಸಪುರ ಮಲ್ಪರೆ ಉಂಡತ ನಾರ್ಮಲಿ ಸಪುರ ಮಲ್ಪರೆ ನಾರ್ಮಲಿ ಒಂಜಿ 5 ತಿಂಗಳು ತಾಗುಂಡು ಆಂಡ ಈ ಜನತ್ತ ಸಿಸರಿಯನ್ ಕೇಸತೆ ಅಂತ ಒಂಜಿ 14 ತಿಂಗಳು ತಾಗುಂಡು 5 ಬೊಕ್ಕ ನಮ್ಮ 5 ವರ್ಷದ ಕೋರ್ಸ್ ಸ್ಟಾರ್ಟ್ ಮಲ್ಪ ದಾದಾ ಅವು 15 ತಿಂಗಳು ದಾದೇಕ್ ನಿನ್ನ ಜನರೇಟರ್ ವಾರ್ಮ್ ಅಪ್ ಮಲ್ಪುನ್ ಬಡ್ಚಾ ಮಾರಾಯ್ತಿ ಓ ಯಾನ ಆತಾಲ ತೋರೈತಿ ಗೊತ್ತಾಡತ ಭಾರತ ಬಗ್ಗೆ ಫಾತಿ ರಡ್ಸಿ ಇತ್ತೆ ನಿಕುಲು ಎಂಕಲ್ ಜಿಮ್ಮದ ಫಾರ್ಮಾಲಿಟಿ ಪೂರ ಕಂಪ್ಲೀಟ್ ಮಲ್ಪರುಂಡು ಈ ಫಾರ್ಮ್ ಫಿಲ್ ಮಲ್ಪಲೆ ಬೊಕ್ಕ ಫೀಸ್ ಕಟ್ಟಲೆ ಮೂಲ ನಿಕುಲು ಫೀಸ್ ಕಟ್ಟ್ಯಾರು ಅವಳು ಎನ್ನ ತಿಂತು ಶಾಲೆ ಪೋರೆ ಸುರು ಇಂದೆ ಇಡೀ ವರ್ಷದ ಫೀಸ್ ವರ್ಷದ ಫೀಸ್ ಬಚ್ಚಿ ಖಾಲಿ 1 ತಿಂಗಳದ ಫೀಸ್ ಮಾತ್ರ ಯಾವ ಹೌದೇ ಅಂದ ನಿಕುಲು ವರ್ಷದ ಫೀಸ್ ಕಟ್ಟು ಬೊಕ್ಕ 1 ತಿಂಗಳು ಬರ್ತದ ಬರ್ತೀರಣ್ಣ ಏ ಇಲ್ಲ ಜಾಯ್ನ್ ಅಲ್ಲ ಎಂಕಲ ಜಿಮ್ ಏ ಅಂದು ಜಾನು ಇಲ್ಲ ಜಾಯ್ನ್ ಅಲ್ಲ ತ ಮಸ್ತ್ ಜಾಲಿ ಮಲ್ಪಲಿ ಅಂದ್ ಆ ಜನ ಬೈಜಿನ ನಮಕ್ ಮಸ್ತ್ ಜಾಲಿ ಮಲ್ಪಲಿ ಒರ ಉಂತಾಲೆ ದುಂಬು ಇರ್ ಮೇರೆ ಸಪುರ ಮಲ್ಪಲೆ ಸಾಪುರ ಮಲ್ಪುರ ಮಂಡ್ಯ ಚಾನಲ್ ಪಡ್ಚಿ ಯಾವ ಎಂಕಲ್ನ ಜನ್ಮ ಸಿದ್ಧ ಹಕ್ಕು
ಏಟ್ ಗಂಟೆ ಲಕ್ಕುನು ನಮ್ಮ ಯಾಂಡ್ ಅರ್ಲಿ ಮಾರ್ನಿಂಗ್ 9 o'clock 9 o'clock ಪೂಜಿ 9 ಗಂಟೆ ಲಕ್ಕೋಡು 9 ಗಂಟೆ ಬಲ್ಲಿ ಬಿಲ್ಕುಲ್ ಬಲ್ಲಿ ಪುಲ್ಯ ಕಂಡ 9 ಗಂಟೆ ಆಪಿನ ಇಜ್ಜಿ ಪುಲ್ಲ ಕಾಂಡೆ 10 ಮಾರೆ ಬೈಯಡ 9 ಗಂಟೆ ಲಕ್ಕೋಡು ಬನ್ನಿ ದಾದೆ 5 ಗಂಟೆಗ ಬೈಯಡ 5 ಗಂಟೆಗೆ ಅಂದ್ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ಜತ ಒಂದಿತ್ತು ತಿನ್ಪುನ ಮಂಡೆನೆ ಪೂಜಿ ಬೊಕ್ಕ ಯಾನ ಮೂಲು ಹಾರ್ಡ್ ವರ್ಕ್ ಮಲ್ಪು ಈ ಕಣ್ಣೊಟ್ಟು ಬೋದು ಮಸಾಲ ದೋಸೆ ತಿಂದು ಬಾರ್ಪುನ ಹತ್ತು ಒಂಜಿ ಎಲ್ಲ ಇಡ್ಲಿನ ಪತ ನೋಡು ಒಂಜಿ ವೀಕ್ ಅವೇನೇ ತಿನ್ನೋಡು ಅಲ್ಲ ಅಚ್ಚೆ ಇಡೀ ವಾರ ಒಂಜಿ ಇಡ್ಲಿ ತಿಂದ ಬಂಜ ಅಲ ಪೂಜ ಅತ್ತು ಈತ ಮಲ್ಲ ಟ್ಯಾಂಕ್ ಹಿಡ್ ಒಂಜಿ ರಡ್ಡು ಅಷ್ಟು ಹಾಲು ಪೊಂಡ ತಾಲ ಹೆಚ್ಚು ಕಮ್ಮಿ ಆವಂದು ಇಂದೆ ಈರೇನ ಜಾನುಗ್ ಮಕ್ಕರ್ ಮಲ್ತದಿಲ್ಲಾರು ಜಾದ ಮಕ್ಕರ ಮಲ್ಲ ಜಾನುಗೆ ಈತ ಮಲ್ಲ ಸೈಜ್ ಉಂಡು ಮಾರೆ ಪಿರಾಡ್ ಉಂಟುದು 4 ಜನ ಆರಾಮ್ಸೆ ಕುಂಟು ಚೇಂಜ್ ಮಲ್ಪಲಿ ಜಾನುಗೆ ಇತ್ತೆ ನಮ್ಮ ವಾರ್ಮ್ ಅಪ್ ಸ್ಟಾರ್ಟ್ ಆವ ಇಂಚ ಕಾರ್ಮಿ ತಲ್ಪು ಓಕೆ ಇತ್ತೆ ಒಂದು ಕಾರ್ಮಿ ತಲ್ಪು ಅಚ್ಚೆ ಒಂದು ಕಾರ್ ಮಿತ್ರ ತಿರ್ತೂರು ಜನ ಒಂದು ಕಿತ್ತು ಬಿಡು ಮಾರೆ ಸಾವು ಸಾರಿ ಇತ್ತೆ ಇಂಚ ಇಂಚ ಮಲ್ಪ ಮೆಲ್ಲ ಮೆಲ್ಲ ಓಕೆ ಇಂಚ ಇಂಚಿನ ಒಂದು ಸ್ಪಾಟ್ ಜಾಗಿಂಗ್ ಆತ ಸೀದಾ ಬಂಡೆ ಯಾನ್ ಮಲ್ಪುಜ ಮಾರ್ಲೆ ಎಂಕ್ ನೆನಪು ಇತ್ತೆ ಈ ರೀತಿ ಪುದರ್ ಇಂಚ ಇಂಚ ಮಲ್ಪಲೆ ಅರ್ಧ ಗಂಟೆ ಇಂಚ ಇಂಚ ಮಲ್ಪೋಡಾವೆ ಓಕೆ ಅರ್ಧ ಗಂಟೆ ಇಂಚ ಇಂಚ ಮಲ್ತನ ಸೀದಾ ಎಡಪದ ಬಸ್ ಸ್ಟ್ಯಾಂಡ್ ಹೋದು ಮುಟ್ಟುವಾರು ಅವಲ್ ಹೋದು ಒಂಜಿ 100 ರೂಪಾಯಿ ರಿಚಾರ್ಜ್ ಮಲ್ಪಲೆ ಅಣ್ಣ ಔಟ್ ಗೈ ಬಂದುಂಡಾವ ಲಕ್ಷ್ಯ ಮಾರ್ಲಾ ನ ಜಾನು ಈ ಸ್ಟಾಕಿಂಗ್ ನಾನ್ ಸೆನ್ಸ್ ಏನ್ ಕೋಪ ಬರೊಂದುಂಡು ಏಯ್ ಡೋಂಟ್ ಹರ್ಟ್ ಮೈ ಈಗೋ ಓಕೆ ಯಾನು ಮನಸ್ಸು ಮಲ್ತನ ಈ ಬಂಜಿ 2 ನಿಮಿಷ ಉಲಾಯ್ ಪೋಪುನು ದಾದ ಹಾ. 2 ನಿಮಿಷಡ ಬಾಗ. ಅವೆಂಚ ಶ್ವಾಸ ಗೆತ್ತನು ಬುಡೋಡ್ಚಾವ ಜಾನು ಉಂಟಲೆ ಎಂಚಿನಿ ಏನು ಜಾನನ್ ಕೆರ್ಪರ कुछ पाने के लिए बहुत कुछ करना पड़ता है ಅತ್ತ ಇರ್ತಾ ಎನ್ನುವರು ಯಾನಿರೇನು ಲವ್ ಮಲ್ತದಿಲ್ಲ ಅಂದ ಜಾನು ದಾದೆ ಶುಶು ಬರುದುಂಡು ಮೂಲ ವೈಪ್ ಬಾರ ಉಲಾಪ ಸ್ಟೇಜ್ ಇರ್ತಾರ ಮೂಲ ಸಾ ಉಲೇಪೋ ಸೈಲೆಂಟ್ ಯಾರಮ್ಮ ಯಾಲ ಈ ಸತ್ಯ ಬಣ ಆ ಗುಜ್ಜನ್ ಲವ್ ಮಲ್ತಂದುಲ್ಲಣ್ಣ ದಾಯಗ್ ಮಾರೆ ಯಾವನು ಈತು ಎಡ್ಡೆ ಜವಾನೆ ಉಲ್ಲೆ ದಾಯಗ್ ಆ ಗುಜ್ಜನ್ ಸಪುರ ಮಲ್ಪರೆ ತೂಪುನಿ ಕರ್ಮ ಆ ಬದುಲೆ ಏರ್ ಲವ್ ಮಲ್ಪೇರಿ ಏ ತೋರ ಉಲ್ಲಿರ್ತಲೆ ಮೂಸುಂಟು ಮಿನಿ ತೂತಾರ ಐತರ್ತು ಆರಡ ಗಟ್ಟಿ ಕಾಸುಂಡು ಕಾಸಿಚ್ಚಡ ನಮ್ಮ ಪುರ ಗೇನ್ ಪೂಜಪ್ಪ ಚಕ ಯಪ್ಪ ಪೊಣ್ಣು ಬಾರಿ ಜೋರುಂಟು ಮಾರೆ ಅಂಚ ಕಾಸುಗೋಸ್ಕರ ಐತೆ ಅತ್ತ ಇಚ್ಚದ ಪೊಣ್ಣು ಇಂಚನೆ ಮಾರೆ ಓ ಆತ ಎಂಕ್ ಡೌಟ್ ಇತ್ತು ತುಂಬೆ ಈ ಎಣ್ಣನ ಮೋಕೆ ಮಲ್ಪುಣತ್ತು ಎಣ್ಣ ಪಿರಾಡಿತ್ಪುಣ ಕಾಸುನು ಈ ಎಂಕ್ ಮೋಸ ಮಲ್ತಾತ ಈ ಎಂಕ್ ಬೊರ್ಚಿ ಐಕ್ಯ ಪನ್ಪುನು ಫೇಸ್ಬುಕ್ ವಾಟ್ಸಪ್ ತೂದು ಪೊಣ್ಣು ಆಣಲೇನು ಸೆಲೆಕ್ಟ್ ಮಲ್ಪರೆ ಬಲ್ಲಿಂದು ಫೇಸ್ಬುಕ್ ಸೋಕು ಫೋಟೋ ಉಪ್ಪುಂಡು ಬೊಕ್ಕ ಕ್ಯಾರೆಕ್ಟರ್ ಅಕ್ಕಲ್ನ ಬ್ಯಾತೆನೆ ಉಪ್ಪುಂಡು ಫೇಸ್ಬುಕ್ ಮೀಟ್ ಆಪೇರು ವಾಟ್ಸಪ್ ಚಾಟ್ ಮಲ್ಪೇರು ಬೊಕ್ಕ ಕಾಸು ಪೊತ್ತುನ್ ಕೈ ಕೊರ್ದು ಬಲ್ಪೇರು ಸೀದಾ ಐಕ್ಯ ಫೇಸ್ಬುಕ್ ವಾಟ್ಸಪ್ ಓಲ್ ದಿವೋಡು ಅವಲೇ ದಿವೋಡು ಅವೇನು ಎಂಕಲ್ನ ಜೀವನ ಒಂಜಿ ಭಾಗನ್ನು ಸೆಲೆಕ್ಟ್ ಮಲ್ಪರೆ ಐಟ್ ಸೆಲೆಕ್ಟ್ ಮಲ್ಪುನ ಹತ್ತು ಗೊತ್ತಾಡತಾ ಕರೆಕ್ಟ್ ಬಂಡರೀರ್ ಈ ಎಂಕ್ ಮೋಸ ಮಲ್ತಾತ ಈ ಎಂಕ್ ಬೊಡ್ಚಿ ಬಚ್ಚಾ ಬೊಡ್ಚಿ ಅಪ್ಪಣ ಎಂಕ್ ಬೋರ್ಡು ಅತ್ತ ಮಗ ಇತ್ತೆ ಎಂಕ್ ಬಂಡ ಫೇಸ್ಬುಕ್ ಇಂಟರ್ನೆಟ್ ತೂಯಿನ ಪೊಣ್ಣುಲೇನು ಲವ್ ಮಲ್ಪೆರ ಬಲ್ಲಿ ಮದ್ಮೇರ ಬಲ್ಲಿ ಒಂದು ಪಕ್ಕ ಈ ತೂತು ಮಲ್ಪೊಲಿಯಾ ಯಾನ್ ಫೇಸ್ಬುಕ್ ತೂತೀನಿ ಹತ್ತತ ಮಾರೆ ಪೊಕೋಲ್ ತೂತೀನಿ ಯಾನ್ ಮುಲ್ ಜಿಮ್ಮುಡದೆ ತೂತೀನಿ It was good enough for the audition round, but maybe I was expecting much better from you. ಓಕೆ ಶ್ಯೂರ್ Because ನಿಖಿಲ್ ಬಂದಾಗ ನಿಖಿಲ್ನ ಪಿರೋಡ್ ಒಂದು ಬ್ಯಾನರ್ ಉಂಟು ವಿನ್ನರ್ಸ್ ಆಫ್ ಎ ಹಾಸ್ಯ. ಎಸ್ ಸರ್ ಓಕೆ ಫೇಸ್ಬುಕ್ ಕೂಡ ಗುಟ್ಟು ಅಂಚನೆ ಜವನೇರೆ ಒಂದು ಬಾರಿ ಶೋಕದ ಸಂದೇಶ ಕೊರಿಯರು ಅಂಚನೆ ನಿಕ್ಲಿ ಏ ಆಸೆಯಾದ ವಿನ್ನರ್ ಅಂಚನೆ ಕೆಲವರಿಗೆ ತುಳುವರಿಗೆ ಪೊಲಬು ಇಜ್ಜಿನ ಮಲ್ತದ ಪೊಲಬು ಮಲ್ತು ಕೊರಡು ರೂಲ್ಸ್ ಅವ ನಮ್ಮ ಮಂಚ ಅದು ಜಿತನ್ ರೇಗೋ ಅದ್ಯಪಾಡಿ ಶರಲ್ ಮೆಂಡನ್ ಸಾಕ್ ನಿಡ್ಡೋಡಿ ವಾಯ್ಸ್ಟನ್ ಕಿರಣ್ ಸುದ್ದಾ ಬಳ್ಕುಂಜೆ ಅಂಚನೆ ಈತ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ Royston Kiran, one more good performance from you. ವಾ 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 ಥ್ಯಾಂಕ್ ಯು ಸೋ ಮಚ್ That Jimmud onji comedy manpuna, that was a nice one throughout. ಥ್ಯಾಂಕ್ ಯು ಸರ್ It was good enough for the audition round, but
maybe I was expecting much better from you. Okay, sure. Because Nikul Bannaga Nikula Pinod on your banner undu, winners of A Hasya. Yes, sir. What I felt was, Sharan, your timing is late. You wait. ಎಸ್ ಸರ್ ಒಂಜಿ ಡೈಲಾಗ್ ಆದ ಯು ವೇಟ್ ಫಾರ್ 1 or 2 seconds. ಓಕೆ ಅವು ಒಂಜಿ ರಿಹರ್ಸಲ್ ಬತ್ತದಿಂಚ ಉಂತುದು ಪಂಡಿ ಲೆಕ್ಕ ಉಂಡು. ಯು ಆರ್ ನಾಟ್ ಗಿವಿಂಗ್ ದ ರಿಯಾಕ್ಷನ್ ಫಾರ್ ದಟ್ ಫಾರ್ ದ ಡೈಲಾಗ್ ವಿಚ್ ಇಸ್ ಥ್ರೋನ್ ಅಟ್ ಯು. ಸೊ ಯು ಹ್ಯಾವ್ ಟು ವರ್ಕ್ ಆನ್ ದ್ಯಾಟ್ ಎ ಬಿಟ್. ಐ ಥಿಂಕ್ ಶರಣ್, ಯು ಹ್ಯಾವ್ ಟು ವರ್ಕ್ ಎ ಲಾಟ್ ಬಿಕಾಸ್ ಯು ಆರ್ ದ ವೀಕ್ ಲಿಂಕ್ ಹಿಯರ್ ಆಫ್ ದ 3. ಅವು ಅತ್ತಂದ ಎವ್ರಿಥಿಂಗ್ ವಾಸ್ ಗುಡ್. ಈವನ್ ಜೀತನ್, ಯು ಹ್ಯಾವ್ ಡನ್ ವೆಲ್. ಒಂಜಿ ಕಾಮಿಡಿ ಇನ್ನಸೆಂಟ್ ಕ್ಯಾರೆಕ್ಟರ್ ಮನ್ಪುನ, ಯು ಹ್ಯಾವ್ ಡನ್ ಇಟ್ ರಿಯಲಿ ವೆಲ್. Even to that extra fat you have put around your stomach, even that is good. Everything was good. Royston, one more good show from you. Thank you. Hats off. Thank you, sir. ವಾವ್ ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮಸ್ಕಾರ. ನಮಸ್ತೆ. ವೆಲ್ಕಮ್ ಒನ್ಸ್ ಅಗೇನ್ ಬಲೆ ತೆಲ್ಪೆ 3. ನಿಖಿಲ್ ಸುರುಡು ತೂನಾಗ ಯಾ ನಿಖಿಲ್ ಬನ್ನಾಗ ತಿರ್ತು ತೂನಾಗ ಮಸ್ತ್ ಖುಷಿ ಅಂಡ್ ಯಾನೆನ್ಗೆ ನಿಖಿಲ್ ಯಾ ಅಷ್ಟದ ಕಾಸು ಒಂಜಿ ಪಿದ ಗೊರ್ರೆ ಬರ್ತಾರೆ ಪ್ರೈಸ್ ವಿನ್ನ ಗೊತ್ತು ನನಗೆ ಸ್ಟೇಜ್ ಬೈತಾರೆ. ಎನಿವೆ ಐ ಥಿಂಕ್ ಗುಡ್ ಪರ್ಫಾರ್ಮೆನ್ಸ್. Thank you, sir. What Shivana said was correct, that Sharan, there's a big gap there. You know, so what I becomes onchuru irritate appudu in a dialogue on rate bannaga. Okay, in a face it onchuru expressions I'm not very happy. You onchuru sad expressions korpar. You comedy line punch meaning korunda. You should little bit have onchuru sad face arabali. Yes, I think so that's what in a weak point na like kodu. So please improve on that because competition is tough on pondu podu. I think your performance Nikhil enku bannaga Nikhil so the winners enundaga adu nenu pantundanaga I think this performance is not up to the mark. Yes, But sir. first round audition was okay for me and punches were okay. For first round without being a winner good, but with being a winner first round not good. Okay, sir. So I think you'll have to do a lot of work on that. And I think all 3 have got the at the capacity Nikhil talent londu purundu ಅಂಚಾದ ನಿಖಲು ಯು ಶುಡ್ ಶೈನ್ ಲೈಕ್ ಅ ಡೈಮಂಡ್ ಏನು ಲೆಕ್ಕೊಂಡ ಆ್ಯಂಡ್ ನಿಖಲ್ ಕೆಪಾಸಿಟಿ ಆ್ಯಂಡ್ ವೆರಿ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ Thank ಯು. you, sir. ಅಂಚನೆ ಹರೀಶ್ ವಾಸು ಶೆಟ್ರ್ First of all, many congratulations for winning the series of Konkani language episode. Thank you, sir. Thank you, sir. Thank you so much. And as my dear friend said that as a winner we expect a lot. Anyway, it's never late. All the best wishes. Okay, sir. You have the potential, maybe lack of rehearsal, whatever, but can do better. You have the potential. God bless. Thank you. Sure, sir. Thank you, sir. ಆ್ಯಂಡ್ ಮೂಲ ನಿಖಲಿ ಜಾಸ್ತಿ ರೌಂಡ್ ಪೋಪುಲೆ ಕಾವಡೆ ಆ್ಯಂಡ್ ಮನಮಲ್ಲ ಅಮೌಂಟ್ ಮತ್ತು ತಿಕ್ಕುಲೆ ಕಾವಡೆ ಹೈಟ್ ಆಂಡ ನಮ್ಮಕ್ಕಳು ಅಂತ ಸೇರಿ ತಿಕ್ಕುಲೆ ಕಾವಡೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಚಪ್ಪಾಳೆ ವಾಕೆ ಅಂಚು ಇಂಚು ಎನ್ನ ಬೈಸೆಸಿದ ಅಜ್ಜಿ ದಯಗಂಚ ಆತನ ನಿಕ್ಲೆ ಗೊತ್ತಾಂಡು ಆ್ಯಂಡ್ ದಿಸ್ ಈಸ್ ಅ ಸೀಕ್ರೆಟ್ ಅವೇ. ಓಕೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮವನ್ನು ಮುಗಿಪುನಂಚಿನ ಪೊರ್ತು ಬೈದಂಡು ಖೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜಿ ಮುಗಿಪುನಂಚಿನ ಪೊರ್ತು ಬೈದಂದು ತುಲೆ ಎಂಡ ಮುಟ್ಟ ಇಂಚಿನ ಉಪ್ಪು ಅವೇ ಎನ್ನ ಕೆಪಾಸಿಟಿ ಎತ್ತು ಗೊತ್ತಾಗ್ಬಿಡು. ಓಕೆ ಈ ಒಂದು ಕಾರ್ಯಕ್ರಮ ಇದೊಂದು ಪೊರ್ಲುಡು ಮೂಡ್ತು ಬರಡು ನಾಡ ಸಹಕಾರನ ಕೊರನಾಕಲು ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್, AK ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್, ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್, ಅರುಣಾ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಈ ಒಂದು ಕಾರ್ಯಕ್ರಮ ನೀಡಕ್ಕೆ ಮುಗಿತೊಂದಿಲ್ಲ. ದುಮ್ಮದ ಸಂಚಿಕೆ ಕೂಡ ತಿಕ್ಕ ಬೇಗ ಉಂಟಾಗ ಇದನ್ನ ಬಂಗಾವು ಬರ್ಬೇ ಅವೇ What a comedy!